ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನ್ನು ನಾನು ಎನ್ನ ಅಮ್ಮ ಪಪ್ಪನೊಟ್ಟಿಗೂ ಕೃಷ್ಣ ಮಠಕ್ಕೆ ಪೋಯಿ ಬಂದು ಪಿದಾಡ್ತೀನಿ. ಮತ್ತೆ ಪಪ್ಪಲ ಅಮ್ಮಲ ರೆಡಿ ಆತೇರು ಮಸ್ತ್ ಸಮಯ ಅಂಡ್ ಕೃಷ್ಣ ಮಠಕ್ಕೆ ಪೋದು ಪೋದ್ ಬರ್ಕ ಬಂದು ಪಿದಾಡ್ನು. ಐತೆ ಬಸ್ಸಡೆ ಪೋಂದುಲ್ಲ ಎಂಕುಲು ಮಸ್ತ್ ದೆಂಬುಲ ಉಂಡು. ಮಠದ ರಥ ಬೀದಿದಲ್ಲಿ ಪೌಂಡ ಎನ್ನಿಗಳಿಗೆ ಅಷ್ಟ ಮಟ್ಟಲ ತೋಜಾವೈತೆ ಇಂಚ ಉಂಡು ಬಂದು ರಥಬೀದಿದ ಸುತ್ತ ಎಡಮ ಮಠ ಉಂಡು. ಬೊಕ ಅನಂತೇಶ್ವರಿ ದೇವಸ್ಥಾನಡ್ ರಥಟ್ ಪೂಜೆ ಪೂರ ನಡತೊಂದಿತ್ತನು. ಅಂಚ ಮಸ್ತ್ ಪೊರ್ಲು ಮಲ್ತುದು ಅಲಂಕಾರಲ ಮಲ್ದೆರ್ ಎನ್ನ ಉಲ್ಲೆಳ್ದ ವಿಡಿಯೋ ಮಲ್ಪರೆ ಒಳ್ಳೆ ಲೊಡಿ ಪೂಜೆ ಅಂಚದ ಪಿದೇಡಿ ಎಂಚ ತೋಜುಂಡು ಬಂದು ನಿಗಲಿಕ್ಕೆ ಮುಂದೆ ತೋಜಾವೆ. ಪುಷ್ಪಾಲಂಕಾರ ಮಸ್ತ್ ಪೊರ್ಲಾದಿತ್ತುಂಡು. ಫಸ್ಟ್ ಹಿಂಗೆ ಏಪಲ್ಲ ಮಠಕ್ಕೆ ಪೋಂಡ ಫಸ್ಟ್ ಪೋಪಿನ ಅನಂತೇಶ್ವರಿ ದೇವಸ್ಥಾನ ಪೋದು ಎಣ್ಣೆ ಮೈತದ ಅಟ್ಟಡು ಬೊಕ್ಕ ಪೂರ ಮಠ ಸುತ್ತ ಬರ್ಪಿನಿ. ಇತ್ತೆ ಶ್ರೀಕೃಷ್ಣ ಮಠಕ್ಕೆ ಪೋಂದಿಲ್ಲ ಬೊಕ ಅಷ್ಟ ಮಠದ ಉಲಾಯಿಲ ಪೋಪಿನಿ ಕಮ್ಮಿ ಅನ್ಪೋದುಜಿ ಕೃಷ್ಣ ಮಠಕ್ಕೆ ಪೋದು ಬೊಕ ಪೂರ ಮಠಕ್ಲ ಪಿದೇಡ್ದು ಕೈ ಮುಗಿದು ಬರ್ಪಿನಿ. ಅಂಚನೆ ಅನ್ನ ಪ್ರಸಾದ ಎಲ್ಲ ಇಪ್ಪುಂಡು ಪ್ರತಿದಿನ ಏಕಾದಶಿ ಬುಡ್ದು ಬೊಕ ಪ್ರತಿದಿನ ಇಪ್ಪುಂಡು ಅಂದು ಬೇಗನೆ ಪ್ರಸಾದ ಎಲ್ಲ ತಿಕ್ಕೊಂಡು ನಮಕ್ ಕಲ್ಪನೆ ತೀರ್ಥಡು ಗೋಶಾಲೆಲ್ಲ ಉಂಡು. ಇಂಚಮ್ಮ ಮಸ್ತ್ ಸಮಯದ ಬೊಕ್ಕ ಎಲ್ಲ ಮಠಕ್ಕೆ ಪೋಂದುಲ್ಲೆ ಒಂದು ಚಂದ್ರಮೌಳೇಶ್ವರಿ ದೇವಾಲಯ ಚೆನ್ನನಿಕಲೆಗೆ ತುಳು ತೋಜುಂಡು ಅಷ್ಟ ಮಠಲ ತೋಜಾವೆ ಅನಿತ್ತೆ ನಿಕಲೆಗೆ ಪುದರ್ ತೋಜುಂಡು ನೆಟ್ ಓ ಮಠ ಬಂದು ಗೊತ್ತಾಪುಂಡು. ಎಂಕುಲು ಬೈದಿನಿ ಬುಧವಾರದ ದಿನ ಹೆಚ್ಚಿನ ಅಂಗಡಿ ಪುರ ಬಂದಿಪ್ಪುಂಡು. ಹೆಚ್ಚಿನ ಮೂಲು ಪೂಜಾ ಸಾಮಗ್ರಿದ ಬೊಕ್ಕ ಪಿತ್ತಳೆದ ತಾಮ್ರದ ಪುರ ಬಾಜನ ಪುರ ಮುಲ್ಪ ಮಸ್ತ್ ಪೊರ್ಲುದ ತೂವರೆ ತಿಕ್ಕೊಂಡು ಅದು ಬುಧವಾರ ಮಿತ್ರ ಸಮಾಜ ಎಲ್ಲ ಬಂದಿತ್ತಂಡು. ಕೆಲವು ಅಂಗಡಿಲು ಚಾಲಿತ್ತಂಡು ಪೂಜೆದ ಸಾಮಾನು ಪೂರ ತಿಕ್ಕುನ. ಬೊಕ್ಕ ಮಧ್ಯಾಹ್ನದ ಪೊರ್ತು ಮಸ್ತ್ ದೆಂಬುದ ಟೈಮ್ ಅಂಚದ ಜನಲ ಆತೊಂಜಿ ತೋಜೊಂದಿಜ್ಜೆರ್ ಈ ಸೈಡ್ ಬಯ್ಯದ ಪೊರ್ತುಗು ಮಠಕ್ಕೆ ನಮ್ಮ ಟೈಮ್ ಇತ್ತಂಡ ಆ ಟೈಮುಡು ಮಸ್ತ್ ಜನಲ ಇಪ್ಪೆರು ಬೊಕ್ಕ ಒಂಥರ ವಾತಾವರಣ ಎಲ್ಲ ಎಡ್ಡೆ ಇಪ್ಪುಂಡು. ಎಡ್ಡೆ ಕ್ಲೈಮೇಟ್ ನಮಕ್ ತಿರ್ಗೊಂದು ಬರ್ರೆ ಮಸ್ತ್ ಎಡ್ಡೆ ಆಪುಂಡು. ಇನ್ನು ಮಠಕ್ಕೆ ಒಂಜಿ ಕಿನ್ನಡಿ ದಿಂಚಲ ಪೋದಿದ್ದೆ ಓಲ ಬೇತೆ ದೇವಸ್ಥಾನಕ್ಕೆ ಜಾಸ್ತಿ ಅದು ಪೋತಿನ ನೆನಪಿಜ್ಜೆ ಇಂಕ ಅಂಡ ಒಂದು ಉಡುಪಿದ ಶ್ರೀಕೃಷ್ಣ ಮಠಕ್ಕೆ ನಾನು ಮಸ್ತ್ ಕಿನ್ನಿಡ್ ದಿಂಚಿ ಬೈದೆ ಅಂಚದು ಗೊತ್ತುಂಡೆ ಇಂಕ ಒಂದು ರಥ ಬೀದಿಡು ಪುರ ಎನ್ನ ಮಾಮಿ ಕಿನ್ನಿಡ್ದು ಮಕ್ಳೆದೊಂದು ಬೈದಿತ್ತೇರೆ ಎನ್ನು ಒಂದೇನು ದುಂಬುಡೆ ತೂದಿತ್ತೆ. ನನ್ನ ಇತ್ತೆ ಸಮ್ಮರ್ ವೆಕೇಶನ್ ಶುರುವಾಯಿ ಬೊಕ್ಕ ಮಸ್ತ್ ಗರ್ದಿಲ ಆಪುಂಡು. ಅಂಚನೆ ರಥ ಬೀದಿ ಒಂಜಿ ಕಡೆಟ್ ಮೂಡದವಲಿ ಮಾರೊಂದಿತ್ತೇರು ಒಂದುಲ ನಮಕ್ ಅಪರೂಪ ಪಿದೇಡ್ ತಿಕ್ಕುನು ಅಂಡ ರಥ ಬೀದಿಡ್ ಮಾರುವೆರು ₹100 15 ಪಂಡರೆ ಇಂಕ್ ಒಂದು ಮೂಡೆದ ಒಲಿ ಅನ್ಲಾಗೆ ತೊಂದೆ ನೆಕ್ಸ್ಟ್ ಚಿಪಿಲ ನಿಕಲ್ನೊಟ್ಟು ಶೇರ್ ಮಲ್ಪುವೆ. ಇನ್ನು ಒಂದು ಮೂಡೆದ ಒಲಿ ಎಂಚ ಇಟ್ಟುನು ಪಂದೆ ಅನ್ನು ಅರ್ಡ ತೋಜಾರೆ ಪಂಡೆ ನಿಕಲಿ ಮೂಡೆದ ಒಲಿ ಎಂಚ ಇಟ್ಟುನು ಪಂದುಲ ತೋಜಾವೆರು ತೂವನಾಗ ನಮಕ್ ಈಸಿ ತೋಜುಂಡು ಅಂಡ ಒಂದು ಕೆಲಸ ಒಂತೆ ಬಂಗನೆ ಉಪ್ಪು ಜಾರ್ ಫಾಸ್ಟ್ ಅದು ಮಲ್ಪನ ಒಂತೆ
ಒಂದು ನಮಲ ಮಲ್ಪುಲಿಂದೆನ್ ನೋಡು ಬೊಕ್ಕ ಮೂಡೆ ಮೈಪನ ಬಂದ ಕೊಡಿಗಡೆ ಅವು ನಮ್ಮ ಮಲ್ತಾಳ ಅಂಚ ಗೊತ್ತಿಪ್ಪು ಹೆಚ್ಚಿನಗಲೆಗ್ ಎರೆಗ್ಲ ಮೂಡೆದ ಒಲಿ ಎಟ್ಟರೆ ಗೊತ್ತಿತ್ತಿನಗುಲು ಇಂಕ ಕಮೆಂಟ್ ಮಲ್ಪಲೆ ಬೊಕ್ಕ ನಮಕ್ ಭಜನೆ ಪುಸ್ತಕ ಬೊಕ್ಕ ದೇವೆರ್ನ ಏನೆಲ್ಲ ಪುಸ್ತಕ ಬೋಡುಂದಾಂಡ ಕಥ ಬೀದಿಡ್ ಜಾಸ್ತಿ ಅದು ನಮಕ್ ತಿಕ್ಕುಂಡು ಅಂಚನೆ ಮರತ ಮಂಟಪ ಆವಡ್ ಮೂರ್ತಿ ಆಡ್ ಅವಲ ಪೂರ ನಮಕ್ ಅಲ್ಪ ತಿಕ್ಕುಂಡು ಎಡ್ ಪಕ್ಕ ಇಂಕ್ಲು ರಿಟರ್ನ್ ಬನ್ನಾಗ ಒಂಜಿ ಗೋಟಿ ಸೋಡಾ ಪರ್ಯ ಮಸ್ತ್ ಸಮಯ ಆದಿತ್ತುಂಡು ಅಂಚನೆ ರಿಟರ್ನ್ ಬರೋಂದುಲ್ಲ ಉದ್ಯಾವರ ತುದೆ ಉಂದು ಇಂಕ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಟೈಮ್ಡ್ ಬೊಕ್ಕ ಅಮ್ಮ ಪಪ್ಪನೊಟ್ಟಿಗ್ ದೇವಸ್ಥಾನಗ್ ಪೋದು ಬತ್ತಿನ ಒಂದು ವಿಡಿಯೋ ನಿಕಲೆಗ್ ಒಂಜಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಗುಲು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಓಕೆ ಬಾಯ್.